ಸರ್ ರೂಮ್ ಬೋಡಿತ್ತಂಡು. ರೂಮ್ ಉಂಡು ಸಿಂಗಲ್ ಡಬಲ್ ಡಬಲ್ ಸರ್. ಕೊಡಂಜೀರಿ ಫ್ರೆಂಡ್. ಮೇಲ ಫಿಮೇಲ? ಪಾಪ ಸೆಕ್ಸ್ ಮಾಡಿದಾದೆ ಟೀಚರ್ ಸೆಕ್ಸ್ ಅಂದ್ರೇನು ಬರೀ ಬಿನ್ನರ್ ಬತ್ತಿತ್ತೇರಿ ಅಕ್ಲೆಲ್ಲ ಇಂಚನಿಗೆಂಡಿ ಜೋಕುಲ್ನ ಮನಸ್ಸು ಒಂಜಿ ಸೈಂಟಿಸ್ಟ್ ಲೆಕ್ಕ ನಾಡೊಂದೇ ಉಪ್ಪೇರು ಅವು ಎಂಚಿನ ಇಂದು ಎಂಚಿನ ಇಂಬಾಳಿತ್ತ ಆಯ್ತ ವಿಷಯ ಎಂಚ ಬಾತರ್ನು ಇಂಬೆ ಆವೇಶಡಲ್ ಬೋರ್ಡಾನ್ ಆ ಎಲ್ಲೋ ಕಲದ ಪೊಣ್ಣು ಶೋಕ್ಲಲ್ಲಕ ಎಂಕ ಕಪ್ಪುದ ಇಷ್ಟ ಅಂಡಿ ನಿಕ್ಕೆ ಕಪ್ಪುದನೆ ಪುಷ್ಪಾಂಟಿ ಮಸ್ತ್ ಪಾಪೆ ದಾದ ಪಾಪಯ ಅಂಕಲ್ ಇಲ್ಲಡೆ ಪುಜಿ ನೀಯ ಬಲ್ಪ ಪೊಪ್ಪ ಬೊಂಡುಲನ್ನು ಬಲೆಕ್ ಪಟ್ಟಲೊಂಜಿ ಕಲೆಮೆ ಬಗ್ಗೆ ನನ್ನ ಬಲ ಬಲ ಅಂದ್ರೆ ಲಿಪ್ಪೇರೆ ನಮ್ಮನೆಂತ ಪ್ರಯತ್ನ ಬರೋಡ ಆತೆ ಒನ್ನಡ ವೆಜ್ ನಾನ್ ವೆಜ್ ಅಂತ ಕೇಳಿ ಇರು ವೆಜ್ಜಾ ನಾನ್ ವೆಜ್ಜಾ? ನಾನ್ ವೆಜ್ ನಾನ್ ವೆಜ್ ನಾನ್ ವೆಜ್ ಅತ್ತ ಮಾರ್ರೆ ಈ ವೆಜ್ ನಾನ್ ವೆಜ್ ಏತು ಪೂರ ವಿಷಯ ಉಂಡತೆ. ಬೋಕ ಸೂಪರ್ ಆತು ಒಂಜಿ ಹೊಸಾತ್ ಒಂಜಿ ಟ್ರೆಂಡ್ದ ಸಿನಿಮಾ ಸೂಪರ್ ತುಯೇನು ಭಾರಿ ಶೋಕ ಆತನು ನಾನ್ ವೆಜ್ ನೆತ್ತ ಟ್ರೈಲರ್ ತುಯ ನಾನು ವೆಜ್ ರಡ್ಡಾಡ್ತೊಂಡು ನೆಟ್ ನಾನ್ ವೆಜ್ ಅಂಚೆನೆ ಸಿನಿಮಾಡ್ಲ ಸುಮಾರು ಅರ್ಥ ಉಂಡು ನೆಟ್ ಉದಾರೊಂಜಿ ನಿಕ್ಲೆಗ್ ನಾನ್ ವೆಜ್ ಪಣ್ಣ ಗೊಂಜಿ ತೂನಗೊಂಜಿ ದಾದನೊಂಜಿ ನಿಕ್ಲೆ ಸಂಶಯಾಸ್ಪದವಾದ ತೋಜು ಬಟ್ ಐಟ್ ವಿಷಯಲು ಮತ್ತು ಮಸ್ತುಂಡು ಒಂಜಿ ಜೋಕುಲ್ನ ಮನಸ್ಸನ್ನು ತೆರಿಯಂದೆ ಅಪ್ಪೆಮ್ಮನಕುಲು ಆ ರೀತಿಯ ಅಪಾರ್ಥ ಎನ್ನೊಂದು ಬೋಪೇರು ಬಂದದ್ದು ಆ ಕಾನ್ಸೆಪ್ಟನ್ನು ಅಚ್ಚುಕಟ್ಟಾದ ಹಾಸ್ಯದ ಮುಖಾಂತರ ತೊಚ್ಪದೇರು ನೆಟ್ಟಿ ಒಂಜಿ ಗೌರವ ಪಾತ್ರದಲ್ಲೇ ಕೊಂಚ ಅಭಿನಯ ಮಲ್ತೆ ಭಾರಿ ಶೋಕದ ಪಾತ್ರೆಯನ್ನು ಮಾತ ದಿಗ್ಗಜರುಳ್ಳೇರು ನಮ್ಮ ಕರ್ನಾಟಕಗಳು ಟ್ರೆಂಡ್ ಉಪ್ಪುನ ಮಾತ ಕಲಾವಿದರುಳ್ಳೇರು ಪ್ರಕಾಶ್ ತುಮಿನಾಡು ದೀಪಕ್ ರೈ ಕಲ ಬಾವೆ ಪುಷ್ಪರಾಜ್ ಬೋಳಾರ್ ಮಸ್ತ್ ಕಲಾವಿದರು ನೆಟ್ಟು ಬೇತೆ ರೀತಿಯ ಕಲಾವಿದರುಳ್ಳೇರು ಬೊಕ್ಕ ಆತ್ಮೀಯರಾಯ ನೆನ್ನ ಕಲಾ ಪೋಷಣೆ ಮಲ್ತಿನಂಚಿನ ಪ್ರಕಾಶ್ ಪಾಂಡೇಶ್ವರ್ ನೆತ್ತ ನಿರ್ಮಾಪಕತ್ವದೆ ತೊಂದೇರು ಅರ್ನ ಮಗೆ ನೆಟ್ಟು ಹೀರೋ ಬಂದೇರು ಆ ಹೀರೋಯಿನ್ ನಕುಲ ಬಾರಿ ಪೊರ್ಲು ಮಲ್ದೇರು ಭಾರಿ ಶೋಕುಂಡು ಸಿನಿಮಾ ನಿಕುಲು ಸಿನಿಮಾ ಬತ್ತ ಥಿಯೇಟರ್ ಆಡು ಬತ್ತೋಲೆ ಯಾನು ನಿಕುಲು ಕಾಸು ಕೊರನೆಗೆ ನಿಕ್ಲೆಗ್ 99 ರೂಪೀಸಿಗೆ ಎಡ್ಡ ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಪಂಡಲ ತಪ್ಪ ಒಂದು ಥಿಯೇಟರ್ಡೆ ಬತ್ತದು ತೂಲೆ ಎಲ್ಲಂಜಿ 6 ತಾರೀಕಿಗೆ ಫೆಬ್ರವರಿಗೆ ರಿಲೀಸ್ ಆಪುಂಡು ಮಾತೆರ್ಲ ಬೆಲೆ ಭಾರಿ ಮಜಾ ಉಂಡು ಪಂಚುಂಡು ಒಂಜಿ ವಿಷಯ ದಾದ ಪಂಡದ ನೆಟ್ಟು ಉಂಡು ಏನು ಪೂರ ಪಂಡ್ರೆ ಪೋಪುಜ್ಜಿದೆ ಯಾಪನ್ನಾಗ ನೆತ್ತ ತಿರ್ಲೆ ಒಂಜಿ ಎಲ್ಲಿಯ ವಿಷಯ ಪೋಪುಣಿ ಸಿನಿಮಾ ಭಾರಿ ಶೋಕ ಆತನು ಮಂಡ ಭಾರಿ ಶೋಕ ಆತನು ಪಂಚಿಂಗ್ ಮಾತ ಕೆ ಸುರಾಜ್ ಶೆಟ್ಟಿ ಇಂಕಲ್ನ ಸುಮಾರು ಸಿನಿಮಾ ನಿರ್ದೇಶನ ಮಂತಿನಾರು ಚಾಲಿಪೋಲಿಲು ದಬಕದ ಬಾಯಿಸ ಪಂಡದ ಮಲ್ಲ ಹಿಟ್ಟು ಕೊಡ್ತಿನ ಸಿನಿಮಾದ ಪ್ರೊಡ್ಯೂಸರ್ ಅಂಚದ ಪುನಃ ಈ ಸಿನಿಮಾ ಗೆಂದು ಪುನಃ ಆತ್ಮವಿಶ್ವಾಸ ಎಂಕ್ಲುಂಡು ನಿಕ್ಲೇಕಲ್ಲ ಉಪ್ಪು ಪಂಡದ ಎನ್ನೊಂದುಲ್ಲೆ ಮಾತೆರ್ಲ ಬತ್ತು ಥಿಯೇಟರ್ ತುಲ್ಲಿ ನಾನ್ ವೆಜ್ ಇದು ಮ್ಯಾಂಗ್ಳೂರ್ ಸ್ಪೆಷಲ್ ವೆರೈಟಿ ಫುಡ್ಸ್.